ಸೊ ಗೈಸ್ ಇದು ಪಾರ್ಟ್ 2 ವಿಡಿಯೋ. ಆಲ್ರೆಡಿ ಪಾರ್ಟ್ 1 ವಿಡಿಯೋ ನಿಕಲ್ ತೂತರುಂದು ಯಾನ್ ಎನ್ನುವೆ. ಈ ವಿಡಿಯೋನು ಎಂಕಲ್ ದೀಪ ಪೊತ್ತವನಿರ್ದು ಸ್ಟಾರ್ಟ್ ಮಲ್ತಾ ಲೈಕ್ ಏನು ಸ್ಟಾರ್ಟ್ ಮಲ್ತೇನೆ. ಐಬುಕ್ ಐತೆ ಚಿಕ್ಕದಾದ ಪನೊಂದುಲ್ಲೇರು ಪಂಡ ಲಾಸ್ಟ್ ಟೈಮ್ ಎನ್ನ ದೊಡ್ಡ ಹುಷಾರಿಜ್ಜಂದೆ ತೀರಿಯರು ಆ ಪಂಡ ಅಮ್ಮನ ಅಮ್ಮ ಆರು ಮೂಲೆ ಇತ್ತೀನಿ. ಲಾಸ್ಟ್ ಟೈಮ್ ಎಂಕಲ್ ಮಲ್ಪೆರಾಯಿ ಅಂಚೆನೆ ಆರು ತೀರ್ನಿಡ್ದ ಆ ಥರ ಎಂಕಲ್ ಮಲ್ಪೆರಾಯಿ ಜಿನ್ನಾಂಡ ಈ ವರ್ಷ ಎನ್ಮನೆ ವರ್ಷ ಆಯ್ತು ಅಂಚ ಅರೆನ ನೆನಪು ನಮ್ಮಲ್ವ ಮಲ್ತೊಂದು ಅರ್ನ ಬಗ್ಗೆ ಚಿಕ್ಕ ರಡ್ಡು ಪಾತೆರಿಯರು ಬೇಜಾರಾಪ ಬಟ್ ದಾಲ ಮನ್ಪೆರ್ಲ ಆಪುಜಿ ಅಂಚ ಅವು ಬೊಕ್ಕ ಒನಸ್ ಇತ್ತಂಡು. ಒನಸ್ಗ್ ದಾದ ಪೂರ ಐಟಮ್ ಇತ್ತಂಡು ಬೊಕ್ಕ ದಾದ ಪೂರ ಎಂಕಲ್ ಮಲ್ತಿತ್ತ ಇನ್ನು ಪೂರ ಏನು ನಮ್ಮ ಡೀಟೇಲ್ ಆದ ನಿಕ್ಲಿಗೆ ಎಕ್ಸ್ಪ್ಲೇನ್ ಮಲ್ದೇರು ಪಂಡ ದಾದ ಮಲ್ತ ಕಜಿಪು ದಾದ ಪೂರ ಮಲ್ತ ಅಂದು ಅಂಚನೆ ಒಟ್ಟು 18 ಐಟಮ್ಸ್ಲ ಮಲ್ತಿತ್ತ ನಮ್ಮ. ಬೊಕ್ಕ ಮೂಲ್ ದಾದ ಪನ್ನಾಗ ಏನು ರಡ್ಡು ಮಾಮು ನಕ್ಲೆಗ್ ಸನ್ಮಾನ ಮಲ್ತ ಸನ್ಮಾನ ಪಂಡ ಶಾಲ್ ಪಾಡ್ದು ಒಂಜಿ ನಮ್ಮ ಮಕ್ಲೆಗ್ ಒಂಜಿ ಸನ್ಮಾನ ಅಂದೆ ಪನೋಲಿ ಐನ್ ಮಲ್ತ ಅಂದು ಎನ್ನ ಎಲ್ಲೆ ಮಾಮು ಲಾಸ್ಟ್ ದ ಮಾಮು ಮೊಕುಲ್ 2 ಜನ ಟ್ವಿನ್ಸ್ ಬೇರ್ಲ ಬೊಕ್ಕ ಎನ್ನ ಕುಡುಂಜ ಆಂಟಿಲ ಮೊಕುಲ್ ಟ್ವಿನ್ಸ್ ಅಂಚ ಮೊಕ್ಲೆಗ್ ಒಂಜಿ ಶಾಲ್ ಪಾಡ್ದಕ್ಲೆಗ್ ಒಂಜಿ ಮಾನಾದಿಗೆಲಕ ಮಲ್ತ ಬೊಕ್ಕ ಮೂಲು ಏನು ನಮ್ಮ ದಾದ ಪೂರ ಐಟಮ್ ಇತ್ತಂಡು ದಾದ ಪೂರ ಮಲ್ತ ನಿಕ್ಲಿಗೆ ಆಲ್ರೆಡಿ ಪನ್ಲಕನೆ ಐನು ಆ ರೀತಿ ಪನ್ಪೇರ್ ನಿಕ್ಲೆಗ್ ಅವು ನಿಕ್ಲೇ ಕೇನ್ಲೆ ತಿಮರೆ ಚಟ್ನಿ, ಒಂದು ಕೊರೋನಾ ಚಟ್ನಿ, ಒಂದು ನೀಡು ಪಾಡ್ನ ಕುಕ್ಕುದ ಚಟ್ನಿ, ಒಂದು ತೆಕ್ಕರದ ತಲ್ಲಿ, ಒಂದು ಕೂಂಬೆದ ಉಪ್ಪು ಕರಿ, ಒಂದು ತಜಂಕಲ ಪೆಲ್ತರಿ ನುಗ್ಗೆ ಸೊಪ್ಪು, ಒಂದು ಕೋರಿ ಸುಕ್ಕ, ಒಂದು ಕಡ್ಲೆಲ ಉಪ್ಪಡಚಿಲ್ಲ ಆಜಾದಿನಿ, ಒಂದು ಪದಂಗಿಲ ಮಶ್ರೂಮ್ಲ, ಒಂದು ಪದಂಗಿಲ ಕಣ್ಣಿಲೆಲ, ಒಂದು ತುರೆತ್ತ ಪಾಯಸ, ಒಂದು ಪತ್ರಡ್ಡೆ, ಅವು ಕಬಾಬು, ಒಂದು ಟೊಮೆಟೊ ಸಾರು, ಒಂದು ಬಾರದಿರತ್ತ ಚೀಪೆದಡ್ಡೆ, ಒಂದು ನೊಪ್ಪು, ಒಂದು ಬಂಗುಡೆ ಫ್ರೈ, ಒಂದು ಸಲಾಡ್. ಎನ್ನ ಬುಧಾರ ಭವ್ಯ ಜಗದೀಶ್. ಥ್ಯಾಂಕ್ ಯು. ವಿಶೇಷವಾದ ಪದ್ಯಗಳ ಬಗ್ಗೆ ಸೊ ಗೈಸ್ ಇತ್ತೆ ನನ್ನ ಫ್ಯಾಮಿಲಿ ನಿಕ್ಲೆಗ್ ಇಂಟ್ರೊಡ್ಯೂಸ್ ಮಲ್ತುಕೊರೊಂದುಲ್ಲ ಎಂದುವೇ ಎನ್ನ ಫ್ಯಾಮಿಲಿ. ಅವು ಲಾಸ್ಟ್ ಬ್ಲೂ ಕಲರ್ ಟೀ ಶರ್ಟ್ ಪಾಡ್ದೆ ಉಲ್ಲೆರತ್ತೆ ಆರು ಎನ್ನ ಮಾಮು ಐಬೊಕ್ಕ ಆರ್ನ ಹಸ್ಬೆಂಡ್ ಐಬೊಕ್ಕೆನ ದೊಡ್ಡಪ್ಪ ಬೇರೆ ಫಸ್ಟ್ ದಾರ್ ಐಬೊಕ್ಕ ಎನ್ನ ಆಂಟಿ ಬೇರೆ ಥರ್ಡ್ ದಾರ್ ಐಬೊಕ್ಕ ಆರ್ನ ಹಸ್ಬೆಂಡ್ ಐಬೊಕ್ಕ ಮೇರೆನ ಆಂಟಿ ಮೇರೆ ಲಾಸ್ಟ್ ದಾರ್ ಸೆವೆಂತ್ ಬೊಕ್ಕ 6 ಅಕ್ಕಳು ಟ್ವಿನ್ಸ್ ಎನ್ನ ಕಡೆ ಆಲ್ರೆಡಿ ಪಂಡತ ಮಾಮು ಟ್ವಿನ್ಸ್ ನಕಲ್ 2 ಜನ ಟ್ವಿನ್ಸ್ ಐಬೊಕ್ಕ ಆರ್ನ ಹಸ್ಬೆಂಡ್ ಐಬೊಕ್ಕ ಎನ್ನ ಅಮ್ಮ ಸೆಕೆಂಡ್ ದಾರ್ ಐಬೊಕ್ಕ ಪೊಪ್ಪ ಒಂದು ಚಿಕ್ಕ ಬೇರೆ ಎನ್ನ ಆಂಟಿ ಬೇರೆ 5th ದಾರ್ ಬೊಕ್ಕ 6th ಬೊಕ್ಕ 7th ಆಂಟಿ ಬೊಕ್ಕ ಮಾಮು ಅಕ್ಕಳು ಜನ ಟ್ವಿನ್ಸ್ ಆಲ್ರೆಡಿ ಪನ್ಲಕನೆ. ಸೊ ಒಂದು ಎನ್ನ ಫ್ಯಾಮಿಲಿ ಒಟ್ಟು ಎನ್ನ ಅಮ್ಮಗ 7 ಜನ ಜೋಕುಲು ಐಟ್ ಮಕ್ಕಳು ಮಾತೆರ್ಲುಳ್ಳೇರು ಎಲ್ಲೆ ಮಾಮಗ ಮದಿಮೆ ಮದಿಮೆ ಬೊಕ್ಕ ಆರ್ಲ ನಮ್ಮ ಫ್ಯಾಮಿಲಿ ಆರ್ನ ವೈಫ್ ನಮ್ಮ ಫ್ಯಾಮಿಲಿ ಜಾಯಿನ್ ಆಪೇರು. ಮೂಲು ಪ್ರೈಸ್ ಡಿಸ್ಟ್ರಿಬ್ಯೂಷನ್ ಮಲ್ತೇರು ಎಂಕ್ ಲೂಡೋಡು ಪ್ರೈಸ್ ಇತ್ತಂಡು ಅಂಚೆನೆ ಎನ್ನ ಮೆಗ್ಗೆಗ್ಲ ಒಂಜೆಟ್ ಪ್ರೈಸ್ ಇತ್ತಂಡು ಐಬೊಕ್ಕ ಅಂಬೆಗ್ ಕಪ್ಪೆ ಜಿಗಿತಾಡು ಪ್ರೈಸ್ ಇತ್ತೀನಿ ಐಬೊಕ್ಕ ಎನ್ನ ಕುಡೊಂಜಿ ಮೆಗ್ದಿ ಮೊಲೆಗ್ ಲಿಂಬೆ ಚಮಚಡ್ ಪ್ರೈಸ್ ಇತ್ತೀನಿ ಲಿಂಬೆ ಚಮಚ ಬೇತ ಒಯ್ಟ ಪ್ರೈಸ್ ಇತ್ತೀನಿ ಬೊಕ್ಕ ಐಬೊಕ್ಕ ನಮ್ಮದಾದ ಮಲ್ತ ಪನ್ನಾಗ ತಾರೈದ ಕಟ್ಟ ಗೊಬ್ಬಿ ನೆತ್ತ ನಿಜವಾದ ನಮಕ್ ಗೊತ್ತಿಜಾಂಡ್ ಎನ್ನ ಎಲ್ಲೆ ಮಾಮಗೂ ಚೂರ್ನೆತ್ತ ಬಗ್ಗೆ ಗೊತ್ತಿತ್ತೇನೆ ಪಪ್ಪನಕ್ಲೆ ಗೊತ್ತಿತ್ತು ನಾನು ಗೊತ್ತಿಜಾಂಡ್ ಅಂಡ್ ಎಲ್ಲೆ ಮಾಮ್ ನೆನ್ನ ಎಕ್ಸ್ಪ್ಲೇನ್ ಮಲ್ತೊಂದಿತ್ತೇರೆ ಎಂಚ ಗೊಬ್ಬೋಡು ಪಂಡದು ನೆಟ್ ಗೊಬ್ಬುದು ಲಾಸ್ಟ್ ಒಂದು ಮೂಲ್ದಾದನ್ ಪನ್ನಾಗ ಪೊಪ್ಪನ ತಾರೈಗೆ ಹಾಕೋದು ಪುಡ ಏನತ್ತು ಗೋಡೆಗೆ ಹಾಕೋದು ಪುಡಾಂಡು ಅಂಚ ಆಕಲ್ನ ಟೀಮ್ ಸೋತಿಜಿ ನನ್ನ 2 ರೌಂಡ್ ಇತ್ತಂಡು ಮೂಲು ಎನ್ನ ಚಿಕ್ಕ ಮೂಲು ಎಂಕಲ್ನ ತಾರಾಯಿ ಪೋಂಡು ಐಬೊಕ್ಕ ನೆಕ್ಸ್ಟ್ ರೌಂಡ್ ಆಂಟಿ ಬೊಕ್ಕ ಅಣ್ಣೆ ಅಕ್ಕಳು 2 ಜನ ಗೊಬ್ಬೇರು ಅಕ್ಕಳು 2 ಜನಕ್ಲ ಗೊಬ್ಬರ ಗೊತ್ತಿಜ್ಜಂದಿನ ಕಾರಣ ಮೊಕಲೆಗೆ ಗೊಬ್ಬರ ಗೊತ್ತಿಜ್ಜಂದಿನ ಕಾರಣ ಕೂಡ ಮಾಮು ಬೊಕ್ಕ 2 ಚಿಕ್ಕನ್ ಅಕ್ಕಲೆ ಗೊಬ್ಬೇರು. ಸೊ ನೆಟ್ ಫೈನಲಿ ವಿನ್ ಆಯ್ನಿಯರ್ ಪಂಡ ಎಂಕ್ಲೆ ವಿನ್ ಆಯ್ನಿ ಮುಲ್ಪಂದು ಲಾಸ್ಟ್ ದ ಮ್ಯಾಚ್ ಆವೊಂದುಂಡು ನೆಟ್ ಎಂಕ್ಲೆ ವಿನ್ ಆಯ ಎಂಕಲ್ ಅಂಚ ಎಂಕಲ್ನ ಒಂಜಿ ವಿನ್ನಿಂಗ್ ಮೂಮೆಂಟ್ ನಿಕ್ಕಲ್ ತೂವೋಡು ಪಪ್ಪನಕ್ಲ ಟೀಮ್ ಸೋತೀನಿ ಎಂಕಲ್ ವಿನ್ ಆಯ್ನಿ ಅಂಚ ಇಂದು ಆಯ್ಬೊಕ್ಕ ನಮ್ಮ ದಾದ ಗೇಮ್ ಇತ್ತನ್ ಪನ್ನಾಗ ನಮಕ್ ಲಿಂಬೆ ಚಮಚ ಇತ್ತನ ಅಂದ್ ಅಲ್ಲಿ ಮತ್ತು ಕರದರ್ಪನ ಗೇಮ್ ಇತ್ತನು ಕರದರ್ಪನ ಗೇಮ್ ಹಿಡಿದು ಪೂರನ್ನೆಲ್ಲ ಪಾಡ್ದಿಜಿ ಕೆಲವರನ್ನ ಮಾತ್ರ ಪಾಡ್ದಿ ನೆಟ್ಟು ಪಂಡ ತರೆಕ್ ನಮ್ಮ ಹೆಲ್ಮೆಟ್ನ ಕಂಕನೆ ಪಾಡ್ದು ನಡ್ತೋಂದು ಪೋಯರೆ ಫನ್ನಿ ಆತನಂದು ಎನ್ನ ಆಂಟಿ ನಮಗೆ ವಿನ್ನು ಬೆಲ್ಲ ಕ್ಲೋಸ್ ಬೈದೆ ಅಣ್ಣ ಮಸ್ತ್ ಸೈಡ್ಗೆ ಬೋತೆ ಒಂದ್ಸತಿ ಬೀಜಿ ಬೊಕ್ಕ ಮುಗಿಂಡು ಕೂಡ 2 ಚಾನ್ಸ್ ಇಜ್ಜಿ
ಅಂದು ಆಯ್ಬೇಕಂತೆ ಮೂಲು ಎನ್ನ ಮೆಗ್ದಿ ನಿಧಿ ಮೂಲು ದಾದಾಪನ್ ಪಂಡ ನಮಗೆ ಟ್ರಸ್ಟ್ ಇಶ್ಯೂ ಪಂಡ ನಮ್ಮನ ಎಂಚ ಉಂತವೇ ನಮ್ಮ ಅಂಚೆ ಹೋಗುದು ನಮ್ಮ ಎಂಚೆ ಎನ್ನುವ ನಮ್ಮ ಕರೆಕ್ಟ್ ಪೋಂದಿಲ್ಲ ನನ್ನ ಪೋಪುನ ಎಂಚ ಉಲ್ಟನೇ ಪೋಂದುಪ್ಪ ಮೂಲು ಅಂಚೆನೆ ಆಂದಿತ್ತು ಅಲ್ಲೇ ನಮ್ಮ ಏತು ಸರ್ತ ಉಂತನಲ್ಲ ಅಲ್ಲಿ ಉಂತೊಂದಿದ್ದೇನೆ ಅಲ್ಲಿ ಉಲ್ಟನೇ ಪೋಂದಿತ್ತಲ್ಲ ಆಲಂದತ್ತ ಸುಮಾರು ಬೊಕೊಡ್ತಿ ಕುಡೊಂಜನ ಮೆಗ್ದಿಲ್ಲ ಅಂಚೆನೆ ವೈಷ್ಣವಿ ಅಲ್ಲಿ ಅಂಚೆನೆ ಪೋಂದಿತ್ತಲ್ಲ ಐಬೊಕ್ಕ ಎನ್ನ ಮೆಗ್ದಿನ ಟರ್ನ್ ಇತ್ತ ಅಲ್ಲದ ಪಂಡ ಆಮೇಲೆ ಸ್ಕೂಟಿಗೆ ಹಾಕಿರ ಪೋದಿತ್ತಲ್ಲ ಐಬಕ್ಕಲೇನು ಒಯ್ತೇರು ಪಂಡ ಒಂದ್ಸತಿ ನಮ್ಮ ಕೋಲು ಬೇಜಿ ಬೊಕ್ಕ ಮುಗಿಯಂಡು ಕೂಡ ಅವ್ರ ಆ ಗೇಮ್ಗೆ ನಮ್ಮ ಕೂಡ ಗೊಬ್ಬರಿಜ್ಜಿ ಅಂಚ ರೂಲ್ಸ್ ಮಲ್ತಿತ್ತ ನಮ್ಮ ಆ ಮೋಲ ಹಾಕಿಜಲ್ ಐಬಕ್ಕ ನೆಕ್ಸ್ಟ್ ಗೇರ್ ಗೊಬ್ಬಿಯರು ಪನ್ನಾಗ ಏನ ಕುಡೊಂಜಿ ಮೆಗ್ದಿ ಗೊಬ್ಬಿಯಲೆ ಮೊಲೆನ ನಿಕ್ಲೆ ತುಲೆ ಮೋಲ್ ಓಡೆ ಪೋಪಲ್ಲಂದಿತ್ತೆ ಅಲ್ಪತ್ತು ನಮ್ಮ ಕಲ್ಕೊಂಡಿತ್ತಂಡಲ್ಲ ಸೈಡಿಗೆ ಪೋನಿತ್ತಾರೆ ಚಿಕ್ಕ ಮಾತ್ರ ಉಂತುದಿತ್ತೇವೆ ಅಲ್ಪನೆ ದಾಯಪಣ ಕಾರ್ಗ್ ಬುಂಡ ಒಂಜೆರ್ದು ರಡ್ಡ ಹಾಪನ್ಬೇಕ ಅಕ್ಕಲ ಅವಲೆ ಉಂತೊಂದಿತ್ತೇರು ಆಂಡ ಲಾಸ್ಟ್ಗೆ ಅಲ್ಲಿ ಹಾಕಿಜಲ್ಲ ಅಲ್ಪಂಡ ಅವಲೆ ಇತ್ತಲ್ಲ ಅಂತ ಬೊಕ್ಕ ದೆತ್ತೇರು ಅಲ್ಲ ಇದು ಕೋಲ್ ದೆತ್ತೇರು ನನ್ನ ಏರ್ನಲ್ಲ ಮಂಡೆಗೆ ಹಾಕನ ಬೊಡ್ಚಿ ಬಂಡದು ರಪ್ಪ ದೆತ್ತೇರು ಕೋಲುನು ಇದು ಆಯ್ಬೊಕ್ಕ ನೆಕ್ಸ್ಟ್ ಗೊಬ್ಬಿನಿ ಎನ್ನ ಕುಡಂಜಿ ಮೆಗ್ದಿ ರವಿಕಲಾ ಅಂದ್ ಆಲ್ಲಂಚೆನಿ ಓಲೋಲ್ ಪೋತಾಲು ಪಂಡ ತಿರ್ಗವೇರತ ಅವಳು ತಿರ್ಗನಾಗ ನಮಗೆ ಚಕ್ಕರ ಆದ ಬೊಕ್ಕ ನಮಕ್ ಅವು ನಮ್ಮ ಎಂಚೆನೋ ಪಂಡ ನಮ್ಮ ಉಲ್ಟಾ ಪೋಂದಿಲ್ಲ ನಮ್ಮ ಸತ್ತ ಪೋಂದಿಲ್ಲ ಅಂದಿನ್ಮ ಬಟ್ ಪೋಂದುಪ್ಪು ನಮ್ಮ ಉಲ್ಟಾನೆ ಮೋಲಂಚೆನೆ ಉಲ್ಟಾ ಪೋಯಲ್ ಬೊಕ್ಕ ಬತ್ತಲ್ ಕ್ಲೋಸ್ ಅರ್ಧ ಮುಟ ಬತ್ತಲ್ ಲಾಸ್ಟ್ ಅನ್ನಾಗ ಅಲ್ಪ ತಿರ್ಗ್ಯಲ್ಲ ಸೊ ಉಲ್ಟಾಣ್ ಕೂಡಲ್ಲ ಅಲ್ಪ ತಿರ್ಗಿ ಅಂದೆ ಮುಲ್ಪ ಐತೆತ್ತ ಅಂದೆ ತನೋಲ ಐ ಬೊಕ್ಕ ಪೋಣ್ ಪಂಡ ನಮ್ಮ ಪೂರೆಲ್ಲ ಕಲ್ಕೊಂಡುಪ್ಪ ದಾದ ಮಲ್ಪುರ್ ನಮಗೆ ಗೊತ್ತಾಗ್ಬಿಟ್ಟು ಜಿಂಡಲ್ಲ ಅವು ಸೊ ಅಲ್ಲಿ ಮೂಲ ಹಾಕ್ಯಲ್ಲ ಅಂಚ ಅಲ್ಲ ಪೋಂಡು ಚಿಕ್ಕನ ಮಂಡೆಗೆ ಹಾಕಿದ್ದಲ್ಲಿ ಮಾತ್ರ ನೆಕ್ಸ್ಟ್ ಯಾನ್ ಇತ್ತೀನಿ ಯಾನ್ ಮಾತ್ರ ಕ್ಲೋಸ್ ಬೈದೆ ಬಟ್ ದಾದಾಂಡ ನಿಂಗೆ ಗೊತ್ತಿಜ್ಜಿ ಯಾನ್ ಹಾಕಿಜಿ ಮಾತ್ರ ಮಸ್ತ್ ಕ್ಲೋಸ್ ಬೈದೆ ಸರ್ತ ಬರೋದಿತ್ತೆ ತೋಜೊಂದು ಅಲೆ ಜಂಡಿ ಹೆಲ್ಮೆಟ್ ಅಂತೂ ಖಂಡಿತ ತೋಜುಂಡೊಂದು ಪನ್ಪುಲಕ ಇಜ್ಜಿ ನೆಟ್ ಪಂಡ ತೋಜುಜಿ ಆಂಡ ಆಕೆ ರಾಜೆ ಪಂಡ ಏನ್ ಚೂರು ಮಿಸ್ ಆಂಡಲ್ಪ ಚೂರು ಅಂಚೆ ಆತುನ್ನಾಂಡ ಆತು ಬಟ್ ಅನ್ಫಾರ್ಚುನೇಟ್ಲಿ ಆಯ್ಜಿ ಬೊಕೊಂದು ಜಾಸ್ತಿ ವಿಡಿಯೋ ಪಾಡ್ದಿಜ್ಜಿ ಅನ್ನ ಕರದರ್ಪಣ ಪೂರ ದಾಯಿಗೆ ಪನ್ನಾಗ ಮಾತೇನೆಲ್ಲ ಪಾಂಡ ವಿಡಿಯೋ ಲೆಂತಿಲ್ಲ ಹಾಪುಂಡು ಬೊಕ್ಕ ಕಿರಿಕಿರಿಲ ಹಾಪುಂಡು ಈಗ ಮಾತೇನೆಲ್ಲ ಪಾಡ್ದಿಜಿ ಕೆಲವೇರ್ನ ಮಾತ್ರ ಪಾಡ್ದೆ ಸೊ ನಾನು ನಿಖಲೆ ತೂಲೆ ವಿಷಯ ಅಕ್ಕಳು ಪೂರೆಲ್ಲ ಕಾರ್ದ ಕೌಂಟ ದಿತ್ತೆ ಏತಾನಗ ಹೊಟ್ಟೆ ತಿಂಚದಿತ್ತೆ ಸೊ ತೂಯರತ ಇಂದುವೇ ಕರದರ್ಪನ ಗೇಮ್ ಬೊಕ್ಕ ಮಾತೇನೆಲ್ಲ ಪಾರ್ದಿಜು ಆಲ್ರೆಡಿ ಪಂಡ್ಯಾನ ಐಬೊಕ್ಕ ಇತ್ತೀನಿ ಹೂ ಗೇಮ್ ಪಂಡಾಗ ಲಿಂಬೆ ಚಮಚ ಇತ್ತೀನಿ ಲಿಂಬೆ ಚಮಚಾಡು ಒಟ್ಟು 4 ರೌಂಡ್ ಇತ್ತಂಡು ಫಸ್ಟ್ ಎಲ್ಲಿಯ ಜೋಕುಲ್ನ ರೌಂಡ್ ಎಲ್ಲಿಯ ಜೋಕುಲ್ನೆಟ್ ವಿನ್ ಆಯ್ನಿ ಆರುಷಿ ಲಾಸ್ಟ್ದಲ್ಲಿ ವಿನ್ ಆಯ್ನಿ ಸೆಕೆಂಡ್ ರೌಂಡ್ ಅವು ವಿಡಿಯಂಗೆ ಪಾಡ್ರಾಯ್ಜಿ ಐಬೊಕ್ಕ ನೆಕ್ಸ್ಟ್ ಇತ್ತೀನಿ ಎಂಕಲ್ನ ರೌಂಡ್ ಪಂಡ ಎಂಕಲ್ ಯಾನ್ ಏನ ಮೆಗ್ದಿ ಕುಡೊಂಜನ ಮೆಗ್ದಿ ನಕುಲ್ನೊಟ್ಟಿಗೂ ನೆಟ್ ದಾದ ಬಂದು ಟ್ರಯಲ್ ರೌಂಡ್ ಇತ್ತೀನಿ ಆಡ ನೆಟ್ ಯಾನೆ ಒತ್ತೋನು ಯಾನ್ ನೆಟ್ ಚೂರು ಡೊಂಗಿ ಮಂತೆ ನಾನು ಉದ್ದ ಬಂಡದು ಒಯ್ತು ಲಾಗಿನಿ ಬಟ್ ಲಾಗಿರಿಜ್ಜಿ ನಂಗೆ ಗೊತ್ತಿತ್ತು ನಾನು ಟ್ರಯಲ್ ರೌಂಡ್ ಒಂದು ಗೊತ್ತಿತ್ತು ಅಂಚ ನಮ್ಮ ಲಾಗಿನಿ ಯಾನು ಐಬೊಕ್ಕ ಅಮ್ಮ ನಕ್ಲ ರೌಂಡ್ ಇತ್ತಂಡು ನೆಟ್ ವಿನ್ ಎನ್ನ ಆಂಟಿ ಎಲ್ಲಿ ಆಂಟಿ ಮುನ್ನಿ ಆಂಟಿ ಯಾರು ವಿನ್ ಆತಿ ನೆಟ್ ಅಮ್ಮ ಮೆಲ್ಲ ಪೋನ್ ಬರೋಂದಿತ್ತೇರು ವಿನ್ ಆತಿನ ಕ್ಲಿಯರ್ ಆದ ಮುನ್ನಿ ಆಂಟಿ ನಿಕ್ಲಿತು ಯಾರತ್ತ ಐಬೊಕ್ಕ ಮೊಕ್ಕಲ್ನ ಐಬೊಕ್ಕ ಗೇಮ್ ಇತ್ತೀನಿ ಪಪ್ಪನಕಲ್ನ ಸಾರಿ ಚಿಕ್ಕನ್ ಅಕ್ಕಲ್ನ ಪೂರ ಗೇಮ್ ಇತ್ತೀನಿ ನೆಟ್ ವಿನ್ ಆತೀನಿ ಏರ್ ಪನ್ನಾಗ ಎನ್ನ ಎಲ್ಯ ಮಾಮು ಐತೆ ನೆಟ್ ಏರ್ ವಿನ್ ಆಪೇರ ಆರೆ ಎನ್ನ ಎಲ್ಯ ಮಾಮು ನೆಟ್ ವಿನ್ ಆತೀನಿ ಕ್ಲಿಯರ್ ಆದಾರ್ ಐಬೊಕ್ಕದ ಗೇಮ್ ವಿತ್ತಿನ ಪನ್ನಾಗ ಕಂಡಣಿ ನಕಲ್ ಬೊಡೆದಿ ನಕಲ್ನ ಕೈನು ಮುಟ್ಟುದು ಅಕ್ಕಲ್ನ ಬೊಡೆದಿ ಏರು ಪಂಡದು ಕಂಡಿಡಿಯೋಡು ನೆಟ್ ಎಂಚಾತಿನ ಪನ್ನಾಗ ಫಸ್ಟ್ ರೌಂಡ್ ಎನ್ನ ಆಂಟಿ ದಾದ ಮಲ್ತೇರ್ ಪನ್ನಾಗ ಚಿಕ್ಕ ಕೈ ಪತ್ತೇರ್ ಬನ್ನಾಗ ಆರ್ಚೂರು ತೆಲ್ತೇರ್ ಗೊತ್ತಾಂಡೆ ಸೊ ಆ ತೆಲಿಪುನಾಗ ಅದನ್ನ ಪನ್ನಾಗ ಪೂರಗ್ಲ ಗೊತ್ತಾಂಡು ಆ ಪಂಡ ಚಿಕ್ಕ ಗೊತ್ತಾಂಡು ಆರೆ ಪಂಡ ಎಂಕ್ಲೆಗ್ಲ ಗೊತ್ತಾಂಡು ಅರ್ ತೆಲ್ತೇರು ಪಂಡದು ಸೊ ಸೆಕೆಂಡ್ ಗೇರ್ ಪನ್ನಾಗ ಎನ್ನ ಚಿಕ್ಕ ಬತ್ತೇರು ಮೂಲ್ದಾದ ಇನಿ ಪನ್ನಾಗ ಮುಲ್ಪ ಎನ್ನ ಚಿಕ್ಕ ಅರೆನ ಬೊಡೆದಿ ಬುಡ್ದು ಎನ್ನ ಆಂಟಿನ ಕೈನ ಪತ್ತದಿನಿ ಪನ್ನಕ್ಲ ರಡ್ಜಂತ ಕೈ ಸೇಮ್ ಇತ್ತಂಡು ಐಬೊಕ್ಕ ಅರ್ನ ಹಸ್ಬೆಂಡ್ ಬತ್ತದು ಮೆರ್ನ ಕೈ ಪತ್ತದಿನಿ ಸೊ ಅವು ಕಾಮಿಡಿ ಆಯ್ತು ನಾವು ನಿಕಲ್ ತೂಲೆ ಇತ್ತ ಮುಲ್ಪ ತೂಲೆ ಇತ್ತ ದಾದ ಆಪುಂಡ್ ಪಂಡದು ಲಾಸ್ಟ್ಗೆ
ಪೂರೆಲ್ಲ ಎದುರು ಪತ್ಲೆ ಕೈ ಎದುರು ಪತ್ತಿಲ್ಲ ಮುಲ್ಪ ಆಂಟಿಗೆ ಟೆನ್ಷನ್ ಆಂಟಿ ಅಪ್ಪಗನೆ ತೂ ಒಂದಿಲ್ಲೇರ ಲಾಸ್ಟ್ ದಾರುಲ್ಲೇರತ್ತೆ 6 ಮರ್ನ ಬೊಡೆದಿ ಬಟ್ 6 ಮೇರೇನು ಪತ್ತೀನಿ ಮೇರೇನೆ ಎಲ್ಲಿ ಆಂಟಿ ದೆನ್ ಆಂಟಿನ ರಿಯಾಕ್ಷನ್ ಅವ್ರನ್ನ ಗೆಸ್ ಮನ್ಪುನ ಟ್ಯಾಲೆಂಟ್ಗೆ ಐಬೊಕ್ಕ ಬತ್ತೀನಿ ಏನ ಕುಡೊಂಜಿ ಚಿಕ್ಕ ಬತ್ತೀನಿ 6 ಏರೇನು ಗೆಸ್ ಮಂತೀನಿ 6 ಮೇರೇನು ಗೆಸ್ ಮಂತೀನಿ 6 ತುಲೆ 6 ದಾದ ಮಲ್ಪೆರ್ತುಲೆ ಇತ್ತ ಅಲ್ಪ ಫಸ್ಟ್ ಗಿತ್ತೀನಿ 6ನ ಬೊಡೆದಿ ಆ್ಯಂಡ್ 6 ಗೆಸ್ ಮಂತಿಜೇರು ತೋಜು ಜವಾರೆ ತೋಜೊಂದಿಜ್ಜಾರೆ ಅವಲಾರು ಮೇರೇನು ಗೆಸ್ ಮಂತೀನಿ ಸೊ ಅವಳು ಅಂಜ ಅದಲ್ ಬದಲಿ ಆತೀನಿ ಮುಲ್ಪ ಪಂಡ ಅಕ್ಕಳ ರಡ್ಜಂತ ಕೈಲ ಸೇಮ್ ಇತ್ತೀನಿ ಚಿಕ್ಕನ ಅಕ್ಕಲೆಗೆ ಗೊತ್ತೇ ಆತಿಜ ಅಕ್ಕಳ ರಡ್ಜಂತ ಕೈಲ ಅಂಚಾತೀನಿ ಈ ಗೇಮ್ ಅನಗೆ ಎನ್ನ ಪೊಪ್ಪ ಇಜ್ಜಂಡ ಅಪ್ಪನ ಎನ್ನ ಪೊಪ್ಪಗ ಪೋರಿತ್ತನ್ ಪಂದ ಅರ್ಜೆಂಟ್ ಪೋತೇರಿ ಈ ಗೇಮ್ ಅನಗ ಆರ್ ಪೋತೇರು ಲಿಂಬೆ ಚಮಚನಾಗ ಆರ್ ಪೋತೀನಿ ಅಂದ್ರೆ ಈ ಗೇಮ್ ಪೊಪ್ಪ ಇಜ್ಜಂಡ ಐಬೊಕ್ಕ ಎಂಕ್ಲೆಗ್ ಅಗ್ಗ ಜಗ್ಗಾಟ ಇತ್ತಂಡ ಅಗ್ಗ ಜಗ್ಗಾಟ ಫಸ್ಟ್ ಗಾಯನ ಗೇಮ್ ಬಟ್ ನಾನು ಲಾಸ್ಟ್ಗೆ ಪಾಡ್ದು ಕ್ಲಿಪ್ ಎಂಡ ಮಿಸ್ ಆದಿತ್ತಂಡ ಸೊ ಗೈಸ್ ಈ ವಿಡಿಯೋ ನಾನು ಇಡಗೆ ಎಂಡ್ ಮಾಡ್ತಂದಿಲ್ಲ ಐ ಹೋಪ್ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆದಪ್ಪ ವಿಡಿಯೋ ಮಿನ್ ಇಷ್ಟ ಆದಿತ್ತು ನಾ ವಿಡಿಯೋಗೆ ಒಂದು ಲೈಕ್ ಮನ್ಪಲೆ ಚಾನಲ್ಗೆ ನಲ್ಲ ಸಬ್ಸ್ಕ್ರೈಬ್ ಆದಿಜ್ಜಂಡ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮನ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್